ಹರಿ ಕೃಷ್ಣ ಶುಭ ದಿನ ಮಾತಿರಗ್ಲ ಇಂಚೋಲರ್ ಪುರ ಮಾತಿರಲ್ಲ ಹುಷಾರುಲ್ಲರಿಂದ ಎನ್ನುವೆ ಮಸ್ತ್ ದಿನ ಪಂಡ ಒಂಜಿ 4 ದಿನ ಇವಕ್ಕ ಇಲ್ಲಡ್ ವ್ಲಾಗ್ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಅವರ ಟ್ರಿಪ್ಪುದ ಪೂರ ಫೀಲಿಂಗ್ ಮುಗ್ಗಿಂಡು ನನ್ನ ಇಲ್ಲದವೆ ನಮ್ಮನ ಒಟ್ಟಾರ ಫುಲ್ ಖುಷಿ ಆದಿತ್ತಂಡು ಪಿದೈಬೋದು ಫಸ್ಟ್ ಟೈಮ್ ಮ್ಯಾರೇಜ್ ಆಯ್ಬೇಕು ನಾನು ಇತ್ತಿನ ಪಿದೈಬೋದು ಇತ್ತೀನಿ ಅಂಚನೆ ಮಸ್ತ್ ಖುಷಿ ಆಂಡು ಪೋದು ಬತ್ತಿನ ನಿಕ್ಲೆಗ್ಲೆ ಖುಷಿ ಆದಿಪ್ಪುಂದು ಎನ್ನುವೆನು ವ್ಲಾಗ್ಸ್ ಪೂರ ತೂಲೆ ಓಕೆನಾ. ನಾನು ಇಲ್ಲಲ್ಲೇ ವ್ಲಾಗ್ ನಾನು ಸದ್ಯಕ್ಕೆ ದಾಲೇಜ್ ಬಟ್ ನಾನು ಆ ಫಂಕ್ಷನ್ ಅಂತೂ ಮಸ್ತ್ ಸ್ಟಾರ್ಟ್ ಆಪುಂಡು ಮದಿಮೆ ಅವು ಉಂದು ನಾನು ಆಯ್ಕೆ ಪಿದಾಡುನು ಬಕ್ಕ ಇಲ್ಲಲ್ಲಿ ನಿಕ್ಲೆ ಗೊತ್ತುಂಡಿತ್ತು ಜಾಸ್ತಿ ನಾನು ಇಲ್ಲಲ್ಲಿ ವ್ಲಾಗ್ ಮಲ್ಪುಜಿ ಬಟ್ ಡೈಲಿ ಒಂಜಿ ಲೆಕ್ಕ ರೂಟೀನ್ ಇಪ್ಪುಂಡು ಎನ್ನ ಅಂಚದೆ ಡೈಲಿ ವ್ಲಾಗ್ ಮಲ್ಪೆರ ಪೋಪುಜಿ ಇಲ್ಲಲ್ಲಿ ಮಸ್ತ್ ಜನ ಇತ್ತನ ಖುಷಿ ಆಪುಂಡು ಬಕ್ಕ ವರ್ತಿ ಇತ್ತಂಡ ರೆಸಿಪಿ ದಾದಾಂಡ ಮಲ್ತ ಪಾಡೋಡಾತೆ ಸೊ ಅಂಚದೆ ನೀವು ಇಲ್ಲಲ್ಲಿ ದಾದಾಂಡಲ್ಲ ಅಪರೂಪಕರ ವ್ಲಾಗ್ ಮಲ್ಪೆ ಬಟ್ ಪಿದೈ ಪಾರ ಇತ್ತಂಡ ವ್ಲಾಗ್ ಮಲ್ತೆ ನಿಕ್ಲೆ ತೋಜ ಮಂದಿಪ್ಪೆ ನಾನಂತೂ ಫಂಕ್ಷನ್ ಇಪ್ಪುಂಡು ನಮ್ಮ ದಿನಾಲ ಫಂಕ್ಷನ್ಗೆ ಪೋದು ಬರ್ಕ ಅಂಚನೆ ಇನಿಲ ಆತೆ ಎಂಕ ಒಂಜಿ ಕೊಡಿ ಪಾಯರ ಉಂಡು ಪೋಪ್ನ ಬೊಡ್ಚಂದು ಯೋಚನೆ ಮಲ್ತದು ಬೊಕ ಎನ್ನ ಮಲ್ಲತ್ತಿಗೆ ಬಲ ಪೋಯಿ ಪಂಡೇರು ಪಂಡ ಎಂಕ್ಲೆ ಇನಿ ಮಾಮಿನ ಊರಿಗೆ ಪೋಂದುಲ್ಲ ಪಂಡ ಎನ್ನ ಮಾಮಿ ಇತ್ತಿನ ಊರಿಗೂ ಪೋವೊಂದುಲ್ಲ ಫಸ್ಟ್ ಟೈಮ್ ಪೋಪುನು ಪಂಡ ಅವಳು ನೇಮೋತ್ಸವ ಬ್ರಹ್ಮ ಕಳಸಪುರ ಒಂದಿಪ್ಪುಂಡು ಯಾನ್ ಇತ್ನೆಟ್ಟು ಪೋದಿಜ್ಜಂಡು ಅಂಚವರ ಪೋದು ಬರ್ಕಂದು ಪ್ಲೇಸ್ ತುಯಲಿಕಲ ಆಪುಂಡು ಪೋದು ಬರಂದುಲ್ಲೆ ಅಂಚ ಪೋಯಿ ನನ್ನವರ ಕಾಂಡೆದ ತಿಂಡಿ ಪೂರ ಆಂಡು ನಾನು ಆಟಿಲ್ ಪೂರ ಮಲ್ತಿದ್ದು ಪೋಡತ್ತೆ ಅಂಚ ಆಟಿಲ್ ಮಲ್ತೊಂದುಲ್ಲ ಇನಿ ಮನೋಲಿ ಪಲ್ಯ ಮಲ್ತೆ ಅಂಚನೆ ನಾನೊಂಜಿ ಸಾರು ಮಲ್ತದು ಪಿದಾಡೋಡು ಎಂಕ್ ಅತ್ತಿಗೆ ಮಾಡಿಡ್ ತಿಕ್ವೇರು ಬೊಕ್ಕ ಏರ್ ಪೂರ ಬರ್ಪೇರಂದು ಗೊತ್ತುಜಿ ತೂಕ ದಾದ ಪೂರ ಆಪುಂಡು ಪಂಡಿದು ಮನೇಲಿ ಉಪ್ಪು ಗರಿ ಮಲ್ತಾಯಿ ಬೊಕ್ಕ ಬೆಂಡೆಕಾಯಿ ಸಾರು ಮಲ್ಪುಗ ಅಂದು ಒಂತೆ ಬೆಂಡೆಕಾಯಿ ಇದಿತ್ತೆ ಬೊಕ್ಕ ಅವ್ಳು ದೀಂಡ ಅವಳೆ ಬಾಕಿ ಅಪ್ಪುನು ಬೊಕ್ಕ ಮನೇಲಿ ಉಪ್ಪು ಗರಿ ಆತೆ ಸೊ ಆ ಜಂಡ ಗಂಜಿ ತೊಟ್ಟುಕೊಂಡೋಲಿ ಖಾಲಿ ಉಪ್ಪು ಗರಿ ಎಡ್ಡೆ ಅಪ್ಪುಜಿಂದು ಬೆಂಡೆಕಾಯಿ ಸಾರ್ಲ ಮಲ್ತೊಂದುಲ್ಲೆ ನಾನು ಕೂಡ ಬತ್ತದಲ್ತು ಏತಂಡಲ್ಲ ಆತೆ ಬತ್ತದ ಮಲ್ಪೇರ ಬಚ್ಚುಂಡುಲ ಬೊಕ್ಕ ಜೋಕ್ಲು ಸ್ಕೂಲ್ ಹಿಡ್ದು ಬಂದಾಗ ಆ ಪೂಜೆ ಆಟಿಲ್ ಮಲ್ತೊಂದು ಕುಲ್ಲಾರ ಓದಾಯರ ಪೂರ ಇಪ್ಪುಂಡತ ಆಯ್ಕೋಸ್ಕರ ಇತ್ತೆ ಕೃಷ್ಣ ಆಂಡತೆ 4 ದಿನ ಸ್ಕೂಲ್ಗೂ ಅಂದೆ ಪಂಡ ಎಕ್ಸಾಮ್ ಇತ್ತಂಡೆ ಎಕ್ಸಾಮಿಗೆ ಬಂಕ್ ಹಾಕಿನಿ ನಿಕ್ಲು ಪಂಡರಂದು ಬಂಕ್ ಹಾಕಿನಿ ನಾನು ನಿಕ್ಲು ಬಂದಿದ್ದು ಕಮೆಂಟ್ ಮಲ್ತು ಬಂದಿತ್ತಾರತ್ತೆ ಎಕ್ಸಾಮ ಎಲ್ಲಿ ಅತ್ತಕ್ಕ ಪೋದು ಬಲಿ ಇರು ಮಲ್ಲಿ ಇಜ್ಜು ಮಾಡಿದ್ದು ನಿಜ ಬರೋಣ ನಿಜನ ಪೋಪನ ಐಡಿಯಾ ಇಜ್ಜಾಂಡು ಬೊಕ್ಕ ನಿಕ್ಲ ಪಂಡರು ಬೊಕ್ಕ ಎಂಕ್ಲ ಪೋಯಿಂದ ಅಂಡು ಬೊಕ್ಕ ಆಪರ್ಚುನಿಟಿ ತಿಕ್ಕು ಜತ ಬಂಡಿದ್ದು ನಿಜ ಪೋಯಿನ ಇಟ್ಟು ಒಂಜಿ ಪ್ಲೇಸ್ ತುಯ್ಲೆಕ್ಕ ಅಂಡು ಎಂಕಂತೂ ಮಸ್ತ್ ಖುಷಿ ಆಂಡು ಓಕೆ ಮಲ್ಲೆ ಜೊತೆ LKG UKG ತೊಂದರೆ ಇಜ್ಜಿ ನೆಕ್ಸ್ಟ್ 2 ಎಕ್ಸಾಮ್ ಉಂಡು ಐಕ ಕಲ್ಪಂಡ ಅಂಡ್ ಓಕೆ ನಾನು ಬೇಗ ಆಟಿಲ್ ಮಲ್ತು ಪಿದಾಡ್ಬೆ ನಾನು ಬೊಕ್ಕ ತಿಕ್ಕುವೆ ನಿಕ್ಲೆಗ್ ಶುಭ ದಿನ ಮಾಡ್ತಿರಗ್ಲ ಕಾಂಡ್ ಹೇಳ್ಬೇಕು ಅರ್ಜೆಂಟ್ ವ್ಲಾಗ್ ಮಲ್ಪರನೇ ಐಚೆಂಕ್ ಸ್ಟಾರ್ಟಿಲ್ ಪೂರ ಮಲ್ತದು ಪಿದಾಡ್ನ ಅಂತೀರಪ್ಪ ಮೀದಿ ಪಿದಾಡ್ನಿ ಲೇಟ್ ಆಂಡ್ಕೊಂಡಿದ್ದೆ 5 ನಿಮಿಷ ಪಿದಾಡ್ದೆ ಫಸ್ಟಿಗೊಂದು ಸೀರೆ ತೆಗ್ತಾನೆ ಆಯ್ತಾ ಬ್ಲೌಸ್ ಹೈಚ್ಬೇಕು ಮುಂದೇನು ಮಾಡೋದು ಮತ್ತೆ ಮುಂದೆ ಅವನು ಅರ್ಜೆಂಟಿಗೆ ಚೆಕ್ತೆ ಮಾಡವಕ್ಕೂ ಪೋದಿಲ್ಲ ನಮ್ಮ ಮಾಡವು ಪಂಡ ಎನ್ನ ಮಾಮಿನ ಇಲ್ಲಿ ಪಂಡ ಮಾಮಿನ ಕುಟುಂಬದ ಇಲ್ಲಿ ನಾವು ಅಲ್ಪ ಇನಿ ಬ್ರಹ್ಮಕಳಶೋತ್ಸವ ನೇಮೋತ್ಸವ ಪುರ ಉಂಡು ನೇಮ ಬೈಯದು ಬ್ರಹ್ಮಕಳಸ ಬಟ್ ಬೇರೆಗೆ ನೀ ಪಾಯರ ಮನೆಯಲ್ಲ ನೇಮತ್ತೆ ಮುಕ್ಲನವೇ ಉಸ್ತುವಾರಿ ಅಂಚ ಕತ್ತಲೆಗೆ ಪಾಯರ ಚಿತ್ತವರ ಪೋದ್ ಬರ್ಕಂದು ಯಾನಿ ಒಂದು ಬೇರೆ ಬೊಕ್ಕ ಅತ್ತಿಗೆ ಪೂರ ಪೋದು ಬರ್ತು ಅತ್ತಿಗೆ ಪುತ್ತೂರುಡು ತಿಕ್ವೇರು ಇತ್ತ ಪೋದಲ್ಲ ಒಬ್ಬ ರಜ್ಜನ ಫ್ರೆಂಡ್ಸ್ನಾಗಲಿ ಬಾತ್ರಲ್ಲೆಲ್ಲ ಶಕನ್ನೆಲ್ಲ ಬರ್ಪೇರು ತೋಚೋದು ಅಂಚ ಅರ್ಜೆಂಟ್ ಕುಟುಂಬದ ಇಲ್ಲ ತಯ್ಯೆ ಮಾಮಿನಿಲ್ಲ ಮಾಮಿನ ಅಮ್ಮನ ಇಲ್ಲ ಮಾಮಿನ ಅಪ್ಪನ ಮಾಮಿ ಪುಟ್ಟದು ನಾವುಲ್ಲ ಮಾಮಿನ ಅಮ್ಮನ ಇಲ್ಲಿ ಕೃಷ್ಣಪ್ಪ ಬರ್ತಾರ ಚಿಕ್ಕಪ್ಪ ಅಂಚ ಕೃಷ್ಣಪ್ಪ ಚಿಕ್ಕಪ್ಪ ಪೂರ ಬರುವೇರ ಕ್ಲಾಡಿಗೆ ಪೋದಿಪ್ಪೇರು ಆಲ್ರೆಡಿ ನನ್ನ ಬೊಕ್ಕ ಅತ್ತಿಗೆ ಬತ್ತಿ ಬೊಕ್ಕ ವ್ಲಾಗ್ ಮಾಡಿ ಅತ್ತಿಗೆ ಬತ್ತಿ ಬೊಕ್ಕ ಅತ್ತಿಗೆ
ಮಾನೀಡು ಅಶೋಕಣ್ಣೆ ಬೊಕ್ಕ ಬಾಚಣ್ಣೆ ಬತ್ತೇರು ಅಂಚನೆ ನನ್ನ ಪುತ್ತೂರುಡು ಅತ್ತಿಗೆಲ್ಲ ತಿಕ್ಕುವೆರು ನಮಕ್ ಮೊಕ್ಲು ಪೂರ ಆಲ್ರೆಡಿ ಹೊರನ 2 ಸಲಂದಾನ ಓದ್ತೇರು ಬೇರ್ನೊಟ್ಟಿಗೂ ಬಟ್ ಯಾನ್ ಪೋದಿಜ್ಜಾಂಡು ಅತ್ತಿಗೆ ಮಲ್ಲತ್ತಿಗೆ ಪೋಂದಿಪ್ಪೇರು ಬ್ರಹ್ಮ ಕಳಸ ಪೂರ ಇಪ್ಪನಾಗ ಯಾನ್ ಫಸ್ಟ್ ಟೈಮ್ ಪೋಪ್ನು ಅಂಚ ತೂಕ ಬಲೆ ಎಂಚೊಂಡು ಬಂಡಿದ್ದು ಪ್ಲೇಸ್ ಪೂರ ಕೃಷ್ಣ ಅತ್ತಿಗೆಲ್ಲ ಒಯ್ದು ಫಸ್ಟ್ ನಾಗ ನಡೆ ಪೋಂದಿಲ್ಲ ಕೈ ಮುಕ್ಕಿರ ಬುಕ್ಕಡೆ ಪೋಕು ಪಾತೆರ್ನ ಫೇಮಸ್ ಅವಳು ಭಾಷಣ ಅವನು ಪ್ರೀತಿದ ಭಗವದ್ಭಕ್ತರೇ, ನೀವು ಹೆದರಬೇಡಿ. ಹಲವಾರು ಸಮಿತಿಯನ್ನು ಸೇವೆ ಪಡೆಯಲು ಉಂಟು ಕಾರ್ಯ ಮಾಡ್ತೀನಿ ಅಂತ ಹರೇ ಕೃಷ್ಣ ಚಿಕ್ಕಮ್ಮ ಲಂಚದ ಪಂಚ ಮದುವೆಗೆ ದಿನ ಮತ್ತು ನಾನು ಶಾಪಿಂಗ್ ಲಂಚದ ಪಂಚ ಶಾಪಿಂಗ್ ಲಾಸ್ಟ್ ನನ್ನ ಚಿಕ್ಕ ಚಿಕ್ಕನ ಪಕ್ಕನ ಅಂಚನೆ ಕೆಲವು ರಿಲೇಷನ್ಸ್ಲ ತಿಕ್ಕೀರು ಬೊಕ್ಕ ಇನ್ನು ವೀಡಿಯೋಸ್ಗೆಲ್ಲ ವಿರಲ್ಪ ಇಂಕ್ಲು ವೀಡಿಯೋಸ್ ತೂಪ ಬಂಡೇರು ಅಂಚ ಮಸ್ತ್ ಖುಷಿ ಆಂಡು ನಾನು ಇಂಕ್ಲು ಪಿದಾಡು ನುಮ್ದು ಅದಕ್ಕೆ ಪಂಡ ಎಕಡೆ ಪನ್ನಂಚನೆ ಬೇರೆ ನಾನು ಅವಳು ನೇಮದ ಪೂರ ಅಂತೆ ಉಂಡತ್ತ ಬೇಲೆ ಅಂಚ ಸ್ಪಾನ್ಸರ್ ಅಶೋಕಣ್ಣಿ ಮದಿಮೆದ ಲೆಕ್ಕಡ ಅಶೋಕಣ್ಣ ಮದಿಮೆದ ಲೆಕ್ಕಡ ಗೋಬಿ ಆಯ್ತಾ ಮೂಜಿ ಪ್ಲೇಟ್ ಬೇರೆ ಗೋಬಿ ಸೇಲ್ ಮಲ್ಪೆರ ವೈದ್ಯರು ಇಡೀಗ ಮೂಲುಂತಲೆ 6ನ ಲೆಕ್ಕಡ ಮದಿಮೆದ ಲೆಕ್ಕ ಆಪುಂಡತೆ ಎತ್ತುಕೊಂಡು ಆಪುಂಡು ಮೂಜಿ ಪ್ಲೇಟ್ ಗೋಬಿಗೆ ತೊಂಡ ಸ್ಪಾನ್ಸರ್ ಮಲ್ತಿದ್ದೀರ ಅದು ಸ್ಪಾನ್ಸರ್ ಇರ್ ಮಂತಾರದ ನಾನು ಮಂತಿಜೇರ್ ಮನಚ್ಚಿ ಇರು ನಾನು ಅವೇ ಇರೆ ಸ್ಪಾನ್ಸರ್ ಇರೆ ಅಶೋಕಣ್ಣ ಮಲ್ತಿದ್ದೀರ ಎಂಕಲ್ನ ಸುಜಾಕ ನಗಲ ಚಂದ್ರಣ್ಣ ರಿಲೇಷನ್ ಅಂದ ಊರು ಅಕ್ಲೇ ಸ್ಪಾನ್ಸರ್ ಮಾಡ್ಕೊಡಿ ಚಂದ್ರಣ್ಣ ಅಜ್ಜಿಲ್ ಅಜ್ಜರ್ನ ಅಜ್ಜರ್ನಿಲ್ಲ ಹಿಂಗ್ ಗೋಬಿ ನಂಗೆ ಗೊತ್ತಿದ್ದ ಮುಗ್ಳು 2 ಜನ ಅವಳು ಅಂತ ಚೈನಿ ಗೋಬಿ ಅಂತ ಗೋಜಿ ಪೊರ್ಲ ತಿಂದೇರು ಹೊರ್ಲು ನಾನು ಗೋಬಿ ಚಿನ್ನಗ್ಲೇ ಗೋಬಿ ಅತ್ತೆ ನಾನು ಅಡೆ ಪಪ್ಪ ಇಂಚಿನ ಆನ್ಗಲ್ ಅಡೆ ನನಗೆ ಎತ್ತುವರಿ ಅನ್ನಂಗೆ ಆನ್ಗಲ್ಲ ಇಂಚಿನ ಬುದಾರು ಆನ್ಬಾಗ ಎಂಚಿನ ಆರು ಉಡ್ದು ಬಿಟ್ಟಾರಿ ಉಂಡದಲ್ಲ ಇಜ್ಜಿ ಪಂಡು ದಾಂಡ 4 ಗ್ಲಾಸ್ ಜ್ಯೂಸ್ ಪುತ್ತೂರು ಅತ್ತಿಗೆ ನಕ್ಕೆ ಪೂರ ಪೇರು ನಾನೆಲ್ಲ ಬರ್ಪೇರು ಅತ್ತಿಗೆ ಅಪ್ಪು ಪೂರ ನೇಮಗ ಕರ್ಬು ಜ್ಯೂಸ್ ಏರೆಲ್ಲ ಕಡಿದು ಗೊತ್ತಿದ್ದು ಜ್ಯೂಸ್ ಉಂಟು ಕರನುಂಡು ಮದಿಮೆಯನ ಲೆಕ್ಕಡ ಲಕ್ಷ್ಮಣನ ಲೆಕ್ಕಡ ಮಸ್ತ್ ಚೀಪ ಮಾಡ್ತೇವೆ ಮದಿಮೆ ಎತ್ತು ಕೊರಿಯರು ಅಪ್ಪಂಡ ನನ್ನ ಬೇಗ ಬದ್ದ ಸೆಪ್ಟೆಂಬರ್ದವು ಮೇಡಾವು ರಜೆ ಇಟ್ಟು ಮೇಟ್ ದಿನಿ ಆಯ್ತು ಮರ್ನಾಪುರ ಮೇಲೆ ಕೋಟಿ ಪಿಲಿ ಬಾರಿ ಶೋಕ ಅದಿರ್ತಾನೆ ಒರಿಯಣ್ಣಲ್ಲ ವಿಡಿಯೋ ಮಲ್ದಾರ ವಿಡಿಯೋ ಅಂತ ವಿಡಿಯೋ ತಿಂಕ್ಲಿ ದಿಕ್ಕೆ
ಎಂಕ್ಲ ವಿಡಿಯೋ ಅನ್ಪೇರ ಎಂಗ್ಲ ಅಧ್ಯಕ್ಷರು ಬುಡುಪುಜರು ಬೇಲೆನೆ ಕೊರೊಂದಿಪ್ಪೇರು ಎನಿ ಟೈಮ್ ಎಂಕ್ಲೆ ಬೇಲೆಡಿ ಅಂದು ತಿರುಗೇರು ಬುಡುಪುಜರು ಈ ಸಲ ಯಾನಿಜ್ಜಂದು ವಿಡಿಯೋಲಿ ಇಜ್ಜಿ ದನಿಕಲ್ ಪನೋದಿತ್ತೇರಿಗೆ ಇತ್ತಿನ ಕೂಡ ಯಾನ್ನ ಏನ ಕೇಂಡೆ ಏನು ಸರ್ ಏನ ಕೇಂಡೆ ವಿಡಿಯೋ ಮಲ್ಪನೇರು ಮತ್ತೆ ಈರಿಜ್ಜಂದ ವಿಡಿಯೋ ಈರಿ ಪೋಯ್ನೆ ಆವಲಿ ಅವೆ ಒಂದು ಈತ ಮಲ್ಲ ಕಾರ್ಯಕ್ರಮ ಇಪ್ಪನಾಗ ಬರ್ಚುವಡ ಅವು ಬರ್ಪೇರ್ಶಲ್ ಇಪ್ಪುಂಡು ಹೆಂಗೆ ಬರ್ಪೇಸಿ ನಾಟಕ ಅಂದಂದು ಎಂಕಲನೇ ನಾಟಕ ಮಲ್ಲೆ ಆತ ಈ ವರ್ಷ ಸ್ಪೆಷಲ್ ಆದ ಪಿಲಿ ಇತ್ತು ಏನು ವಿಡಿಯೋ எடுத்து ஓடுறேன் ಊರ್ದು ವಿಡಿಯೋ ಊರ್ದು ಪಿಲಿ ಇಲ್ಲಿ ಮಾತ್ರ ಬಾರ್ಸೋಕು ಅಂತ ಏತು ಜ ಮುಕ್ಲತಾ ಜೀತು ಕರಿಯನಕ್ಲು ಬಾರ್ಸೋಕು ಅಂತ ಓ ವಿಡಿಯೋ ಅದು ಫಸ್ಟ್ ಟೈಮ್ ಸೋಕು ಅಂತ ನಾನು ಫ್ರೂಟ್ಸ್ ತೆತ್ತೊಂದುಲ್ಲೆರು ಜೋಕ್ಲೆಗ್ ಕೃಷ್ಣಗ್ ದ್ರಾಕ್ಷಿ ತೆತ್ತೊಂದ್ಲೆ ಹೆಸರುಗದ್ದಿಗೆ ನಿಜ ಅಂಡತ್ತ ನಿಜ ದನಿಕಲ್ ಬನವ್ ನಿತ್ತರಿಗೆ ಇತ್ತರೆ ಪೋಡ ವಿಡಿಯೋ ಮಲ್ಪುನೇರು ಪಂಡದು ಇಂಕ ಬಟ್ ಪಾಂದೆಲ್ಲ ಗೊತ್ತಿಸಲಿ ఒక ಚಾನ್ಸ್ ತಿಕ್ಕು ಜಪ್ಪ ಜಪ್ಪು ಇದಿ ಲಾಯ್ಕ್ ಅದಿತ್ತಿಂಗೆ ನಾಟಕ ಬೊಕ ಜೋಕ್ಲ ಜೀತ್ನಕ್ಲ ಪೂರ ಪಿಲಿದಲಿಕ್ಕೆ ಪೂರ ಇತ್ತಿಂಗೆ ಬೊಕ ಈ ಸಲ ಏನೇ ಲಕ್ ಬಿತ್ತಲ್ಲ ದಾಲ ಪಂಚಿಸ್ ಪನ್ನೆ ಅಂದ ಇಜ್ಜ ಅಂಡತ್ತೆ ಸರಿ ಅಪ್ಪುಜಿ ದನಿಕ್ಲೊಂಡ ಲಕ್ ಬಿತ್ತಿದ್ದುಂಟ ಪಂಚಿಸ್ ಬರೀ ತೋರ್ಸದಿತ್ತುಂಟೆ ಓಕೆನಾ ನಾನು ಇಲ್ಲಂಜಿ 26 ನೇಮ್ ಉಂಡು ವೀಡಿಯೋಸ್ ಪ್ರವಣಿಕ್ಲೆ ಬಂದಾಗ ಲೇಟ್ ಹಾಕ್ಕೊಂಡು ಗೊತ್ತುಂಡೆ ಇಂಕ ನೇಮ್ ಇಪ್ಪುಂಡು ಅವಾಗ ಕಾಂಡು ಬೊಕ ನಾನು ಸ್ಟಾರ್ಟ್ ಆಪುನೈತೆ ಅವಳು ನೇಮ ಜಾತ್ರೆ ಅಂತ ಮೂರ ಈ ಸಲ ಫಸ್ಟ್ ಟೈಮ್ ನನಗೆ ಹೆಸರುಗದ್ದೆಗೆ ಮಿಸ್ ಆಯಿತು ಇಂಚ ನೇಮಗು ಪೋಡೆಲ್ಲ ಅಪ್ಪು ನಕ್ಲ ಬರ್ತಾರೆ ಪ್ರಿಯಾಂಶು ಅಪ್ಪು ಅತ್ತಿಗೆ ಪುರ ಬರ್ತಾರೆ ಒಂದು ಖುಷಿ ಉಂಟು ನಾನು ಇಲ್ಲೇ ಪೋನ ಗಂಡ ಜೋಕ್ಲೆಲ್ಲ ತುಂಬ ಪಟ್ಟುಕ ಒಕ್ಕ ಇಡಗ್ಲೆ ನಾನು ಫಸ್ಟ್ ಟೈಮ್ ಪೋತೀನಿ ಮಾಡೋವು ಪಂಡ ಕೆಲವರು ಮಂಡ್ಯರಿಗೆ ನಾವು ವೀಡಿಯೋಸ್ ಪುರ ತುಪ್ಪ ಒಂದು ಖುಷಿ ಆಗಿರ್ಬೋದು ತೆನ್ನಪ್ಪದಾರ ಶ್ರುತಿ ಪೋದು ಲಕ್ಷ್ಮಿ ಆತದು ಮಾತಿರಲ್ಲ ಲಕ್ಷ್ಮಿ ಇದೆ ಅನ್ಪೇರು ಎಂಕ್ಲ ಅವೇ ಪತ್ತದು ಪೋತನು ಪುದಾರ ಲಕ್ಷ್ಮಿ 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 ಹೊಂಡಿದು ಶ್ರುತಿ ಅಂತ ಇಲ್ಲ ಮಾತ್ರ ಚಂದಂದ್ರೆ ತರಕಾರಿದ ಅಂಗಡಿ ಕಂಡು ಕಂಡು ಜಾಸ್ತಿ ಪೋಪುನು ರಡ್ಡು ಬಾಯಿಗೆ ಪಾಡು ಎಂಕ್ ರಡ್ಡು ಕರ್ಲ ಗಿಡಪ್ಪರಿ ಅಂದುಲೆ ಕೂಡ ಕಾಲ್ ಅರ್ಧ ಬಂದ್ಲೆಗೆ ಕಾಲ್ ದನಿಕಲು ಅರ್ಧ ಕೆಜಿ ತಿಂಡರ ಅಂದ ಅವಸ್ಥೆನಾ 4 ಕೆಜಿ ತಿಂಡರ ಅಂದ ಜೋಕ್ಲಾಂಡ್ ಕಡೆ ಅವ ಜನ ಅರ್ಧ ಕೆಜಿ ಕಾಣು ಹೇಳ್ತಾರ ಆ ಜನ ಅಂತಿಲ್ಲ ಅಶೋಕನ ಹೈಟ್ ತುಲಿ ಪಾಪ ಕೃಷ್ಣರ್ದ ಕಡೆ ಜೋಕ್ಲಿ ಬತ್ತೇರು ಮುಕ್ನೆಲ್ಲ ತಂಪಾಯಿರಂದ್ರೆ ಮುಲ್ಕ ಆತಂತ ಒಂದು ಸ್ಕೂಲ್ ಅದ್ವೈತ ಹಾಯ್ ಮಾಡು ಕೃಷ್ಣನ ಪೆಂಡು ಈಗ ಬೇರೆ ಕ್ಲಾಸ್ ಜ್ವರ ಉಂಟಾ ಎಲ್ಲಿ ಹೋಗುದಿಲ್ಲ ಜ್ವರ ಈಗ ಇಲ್ಲ ಜ್ವರ ಈಗ ಜ್ವರ ಇಲ್ಲ ಹೋಗಿದೆ ಎಲ್ಲ ಹೋಗಿದೆ ಈಗ ಹೌದಾ ಅಂಟ ನಂಬೆ ಕೃಷ್ಣ ಪೆದ್ದುಲೆ ಅವಳು ವಡೆ ಅಂತ ಎಂತ ಯಾಪನ್ ಪೆಂಚ್ ಅಂತ ಅವಳು ನಿಂತ ಅವರಾ ಕೃಷ್ಣ ನಾಳೆ ರಜೆ ಕೃಷ್ಣ ಓ ಕೃಷ್ಣ ಕೃಷ್ಣನ್ಗಿಲ್ಲ ರಜೆ ತಿರ್ಗಾ ಕೃಷ್ಣನಿಗೆ ಉಂಟು ರಜೆ ಮಿಸ್ ಹೇಳಿತ್ತು ಹೌದಾ ಕೃಷ್ಣನಿಗೆ ರಜೆ ಪ್ಲೇ ಬಾಕ್ಸ್ ಕೊಟ್ಟಿತ್ತು ಅಲ್ಲಿ ಟಾಯ್ಸ್ ಇತ್ತು ನಂದೆಲ್ಲ ಏಯ್ ಕೃಷ್ಣ ಎಲ್ಲ ರಜೆನಾ ಅಜ್ಜ ಇತ್ತ ಈಗ ನಂಗೆ 2 ದಿನ ರಜೆ ನಿಂಗೆ 3 days
ಇಲ್ಲ ಆಯ್ತು ಅದ್ವೈತ ಸುಳ್ಳು ಹೇಳಿದವನು 2 ದಿನ. ಅವನಂದ್ರೆ ಸ್ಯಾಟರ್ಡೆ ಬರುವುದಿಲ್ಲ ಅದಕ್ಕೆ. ಎಲ್ಲ ಮಕ್ಕಳ ಈಗ ಬರ್ತಾರೆ, ಬೆಳ್ಳಿಂಗ್ ಆಗಿದೆ ಸ್ಕೂಲಿಂದು. ಈಗ ಅಕ್ಕ ಬರ್ತಾಳಲ್ಲ. ಅದ್ವೈತ ಕೈ ಕೊಡಂತೆ ಹೀಗೆ ಸರಿ ತೆಗಿಯಂತೆ, ತೆಗಿಲಿಕ್ಕೆ ದಾದ ದಾದ ಬಂಡೆ ಮಿಸ್ ಕೃಷ್ಣ ಕೊಂಚ ಕೋಟೆ ಪೆಟ್ಟು ಬರುದು ನಿನಗೆ ಶೋಕ್ ಬರಲ್ಲ ಬಂಡೆ ದಾದ ಕೃಷ್ಣ ಕೃಷ್ಣ ಬತ್ತಲು ಅರಿನ ಫ್ರೆಂಡ್ ಎಲ್ಲ ಬತ್ತಲು ಅತ್ತತ್ತು ಅನಗನ ಮೆಗ್ಗೆಲ್ಲ ಕೃಷ್ಣ ಎಲ್ಲ ಫ್ರೆಂಡ್ ಆತ ಇದು ಹನಿ ಎಲ್ಲ ಪೋಪೆ ದೂರ ಮಲ್ಲೆಜ್ಜಿ ಅದೇ ಬಾಚಣ್ಣ ಸಂತೆ ಗೊತ್ತುಂಡು ಗೊತ್ತುಂಡಿಯೇ ಇಂಕ್ಲ ಇಲ್ಲ ಒಂಜಿ ಭೂತ ಅಂತಂಡೆ ತುಲಿ ಒಂದೊಂಜಿ ಭೂತಗೆ ಮನೆಗೆ ಬರಾಡೊಂದು ಬರಕು ಬೋತುಲೈತ ಕುಂಟಾರ್ದು ಪಾರ್ದಿತ್ತೆ ಕೈಟೆ ಅರ್ದಿ ಮಣ ಪೂರ ಎಡ್ಡೆ ಕುಂಟೆತ್ತ ಅಂತ ಕೈಟೆ ಅರ್ದಿನಿ ಕೋಡೆ ಫುಲ್ ಅವೇ ಬೇಲೆ ಇತ್ತು ಕುಂಟು 4 ದಿನ ಅತ್ತ ನನ್ನ ಮರ್ತಿ ಓಡು ಅಂಜನೆ ಕೊಯಮತ್ತೂರು ಹಿಡ್ದು ಕನದಿತ್ತರೆ ನಿಕ್ಲಿ ತೋಜದ ರೀಜು ದಾದಾಪುರ ಕನದೆ ಅಂದು ಬೊಕ್ಕ ತೋಜವ ಚೂರು ಬೇಲೆ ನಾವು ಪೂರ ಅದು ತೋಜವ ದಿಕ್ಲೆ ಇದು ಓಕೆನಾ ಪೋಪ್ ನವಿ ಅಂಡ್ ಮಾರ್ರೆ ಎಲ್ಲೆಲ್ಲ ಪೋಯರುಂಡು ಇಪ್ಪರ ಅವು ಸ್ಕೀಮ್ ದಹ ಪೂರ್ವ ಜ್ಯುವೆಲರಿ ದೈಕೊಡ ಪೋಯರುಂಡು ಬೊಕ್ಕ ಹೇರ್ ಸ್ಪಾಗ್ ಬರ್ರ ಬಂತೇರು ಐಕ್ಲ ಕೂತುಜಿ ಬೋಡಿದ್ದಕ್ಕೆ ನೋಡಕ್ಕೆ ಎಡ ಎಲ್ಲ ಬರೋಡ ಅಂದು ಬೇಗ ಬರೋಡಿಲ್ಲ ಮಿಷಿನ ಪೇಪರ್ ಬರ್ಪಿರತ್ತೆ ಅಂಚೋದು ಓಕೆ ಅಪ್ಪಣ್ಣ ಮತ್ತೆ ಬೇಲೆ ಚೂರುಂಡು ಹೆಂಗೆ ಪುರ ಅದು ನೆನ್ನೆ ಪುರ ಮರ್ತಿದ್ದು ಬೊಕ್ಕ ಕೊಯಮತ್ತೂರುಂಡು ದಾದ ಕನ್ನತ್ತದೆ ತಿರ್ಗಿರಬಹುದು ದಾದ ಕನ್ನತ್ತದೆ ಅಂತ ತೋಜವೆ ಓಕೆ ನಾನು ಮಸ್ತ್ ದಾಲ ಕನ್ನದಿಚ್ಚೆ ಅವಳು ಪೂರ ಫುಲ್ ಕಾಸ್ಟ್ಲಿ ಫುಲ್ ಕೊಯಮತ್ತೂರುಡು ಅಣ್ಣ ನೆಟ್ಟತ್ತು ಈ ಶರ್ಟ್ ಬೊಕ್ಕ ಈಗ ತಿರ್ಗಿರ ತಿಕ್ಕದಿಚ್ಚತೆ ಮದ್ಮೆಗಂದು ಹೋದು ನಾನು ತಿರ್ಗರಂದೇ ಪೋಡ ಮಸ್ತ್ ಪ್ಲೇಸ್ ಉಂಡಿಗೆ ಅವಳು ವೃದ್ಧಾಚಲ ಮುಡ್ಲ ಪೂರ ಟೆಂಪಲ್ಸ್ ಪೂರ ತೂಕ ದೇವರ ತಂಡ ನೆಕ್ಸ್ಟ್ ಡೇ ಪಂಡಲ್ಲ ತಿರ್ಗರಂದೇ ಪೋಯಿ ಅಪ್ಪಾಗ ನಿಕ್ಲೆಗೆಲ್ಲ ತೋರ್ಸಪ್ಪೆ ಪ್ಲೇಸ್ ಪೂರ ಹಿಂಗೆ ಪೂರ ಮಸ್ತ್ ಆಸೆ ಉಂಡು ನಂಜಿ ಪಾಲಕ್ಕಾಡು ಅವು ಪೂರ ಕೈತಲ್ಲ ಅಪ್ಪು ನಂಜಿ ಅವಳು ಪೂರ ಜಾಸ್ತಿ ಉಂಡು ಒಂದು ಪ್ಲೇಸ್ ತೂಪನ ಸೀನರಿ ಪೂರ ಸಖತ್ ಇಪ್ಪು ಈಗ ಪೂರ ಮಸ್ತ್ ಇಷ್ಟ ಓ ಹೆಂಗೆ ಅವು ಪೂರ ಮಸ್ತ್ ಇಷ್ಟ ತೂವರ ದಾದ ಮಲ್ಪುರ ಪುಸ್ತಕ ದೇವರ ತಂಡ ನೆಕ್ಸ್ಟ್ ರಾಜ್ಯಕ್ಕೆ ಮಿಗಿ ಪೋಯಿ ನಾವು ತಪ್ಪೋದು ಬೇಲೆ ಮಲ್ತು ಬರ್ಕ ಕೃಷ್ಣ ನಮ್ಮ ಕೊಯಮತ್ತೂರು ಉಂಡತ್ತೆ ನಾನು ಈ ಕಾಜಿರಡ್ಡದೆ ತೊಂಡೆ ಒಂದು ಇಂಚಿನ ಮ್ಯಾಟ್ ಫಿನಿಶ್ ಮಾಡ್ತಾರೆ ತಾವು ಸೈಜೇ ಇಜ್ಜಂಡು ಬೊಕ್ಕ ನಾಡ್ದು ಒಂದೊಂಜಿ ತಿಕ್ಕಂಡು ಕನ್ನತ್ತೆ ಹೆಂಕಂದು ಆಮೇಲೆ ಅಲ್ಪ ಆಯ್ಲ ಬೊಕ್ಕ ಉಂಡತ್ತೆ ಬೇತೆ ಪುರ ಒಂಜಿ ಇಯರಿಂಗ್ ಭಾರಿ ಶೋಕಿತ್ತಂಡು ಬ್ಲೂ ಒಂಥರ ಶೋಕಿತ್ತು ಐಕೆಂಡು 300 ರೂಪಾಯಿಗೆ ಐಕೊಂದು 100 ರೂಪಾಯಿ ಇಪ್ಪು ಮಸ್ತ್ ಕಾಸ್ಟ್ ಪಂಡ ಕೊಯಂಬತ್ತೂರು ಸಿಟಿ ಟತ್ತೆ ಇಂಕ್ಲೆ ಈ ಶಾದಿ ಹೋಗಿ ನಡಿಪೋದಿತ್ತದೆ ಅವಳು ಮಾತಲ್ಲ ಕಾಸ್ಟ್ಲಿ ನಿಕ್ಲ ಅಡೆಗೆ ಪಂಡ ಕಾಸಿತ್ತಂಡ ಓಕೆ ತೆಳು ಸೀರೆಗೆ ಕೂಡ 4000 ಪನ್ಪಿರ ಅವಳು ಮಸ್ತ್ ಕಾಸ್ಟ್ಲಿ ಪಂಡು ಏನು ಆತ ಕಾಸ್ಟ್ಲಿ ಇದೆ ಓಲ್ಲ ತುತ್ತುಸಿ ಬಟ್ ಕೊಯಂಬತ್ತೂರು ಸಿಟಿ ಉಂಡತ್ತೆ ಅವಳು ಪೂರ ಹೋಲ್ಸೇಲ್ ರೇಟ್ ಪೂರ ತಿಕ್ಕೊಂಡೆ ಸ್ಯಾರೀಸ್ ಪೂರ ಬಟ್ ಐಕೆ ತಿರ್ಗರ ಅಂತ ಪೋಡು ನಮ್ಮ ಇಂಕ್ಲೆ ತಿರ್ಗರದ ಆಲ ಇದು ಸೊ ಅಂಚದು ಮೆಮೊರಿಗೆ ಇಪ್ಪೋಡು ಪಂಡ ಅಡೆ ಪೋಯಿನೆ ಕೊಂಚ ನೆನಪಿಗೋಸ್ಕರ ಮಾತ್ರ ನೆನ್ನೆ ಕನತೀನಿ ಗ್ಯಾರಂಟಿ ಇದೆ ತೊಂದರೆ ಇಜ್ಜಂಡು ಮಸ್ತ್ ಕಾಸ್ಟ್ಲಿ ಸೊ ಇಷ್ಟಲ್ಲ ಅಂಡಿ ಇಜ್ಜಂಡು ಇಚ್ಚಿತ್ತ ಕಾಜಿ ಸೊ ಮದ್ಮೆಗೆ ಪೂರ ಲಾಯ್ಕ ಹಾಕೊಂಡತ್ತೆ ಸೊ ಅಂಚದೆ ತೊಂಡೆ ತುಳಿ ಲಾಯ್ಕೊಂಡು ಡಿಸೈನ್ ಪೂರ ಶೋಕುಂಡು ಮದ್ಮೆಗೆ ಪೂರ ಪಾಡ್ರ ಶೋಕ್ ಹಾಕೋಣ ಸೊ ಉಂಡೊಂಜಿ ಒಕ್ಕ ಹನಿ ಗೊಂಚಿ ಕನದೆ ಅವು ಬಟ್ಟಿತ್ತು ಕನತ್ತದ್ಲ ವೇಸ್ಟ್ ಅಂದೆ ಹನಿ ಹೋಗುಜ್ಜ ಮಲ್ತು ಬಾಳ ಇಂಚ ಅಲ್ಲ ಆತಿ ಇಂಚ ಮಲ್ತನ ಹೋಗ್ಬೋದು ಐದು ಮಲ್ತು ಹಾಂ ನಾವು ಅಂಚ ಪಾಡುದು ಒತ್ತುದು ಪಾಡುದು ಹಲ್ವಾ ಕಾಣತ್ತೆ ತುಲೆ ಒಂದು ಕೊಯಮತ್ತೂರು ಉಳಿದೆತ್ತೊಂದು 1 kgಗೆ 240 ಎಂಚೊಂಡು ತೂತಿಸಿತ್ತು ಓಪನ್ ಮಲ್ಪೊಡತ್ತೆ ನೆಯ್ಯಿ ತುಲೆ ನೆಯ್ಯಿ ಏತ್ಲ ಉಂಡು
ಡ್ರೈ ಫ್ರೂಟ್ಸ್ ಪೂರ ಮಸ್ತ್ ಮಾಡ್ತಾರೆ ತೂನಾಗ ಮಾತ್ರ ಸೂಪರ್ ಉಂಟು ಟೇಸ್ಟ್ ಎಂಚ ಉಂಟು ಗೊತ್ತಿಸಿಂದೆ ಬಲೆ ಕಾಜಿಗನ ಹತ್ರ ಒಂದೊಂಜಿ ಬಂಗಡ ಪಾಡ್ಯ ಅವು ಬೇತೆ ಸೈಜ್ ನೆಕ್ ಎನ್ನ ಸೈಜ್ ಮಸ್ತ್ ಇಷ್ಟ ಉಂಟು ಶೋಕ್ ಉಂಟು ಫಂಕ್ಷನ್ ಪೂರ ಲಾಯ್ಕ್ ಬಟ್ ಸೈಜ್ ಇಚ್ಚಾಟ ಬೇತು ಬಂಗ ಅಂಚಣ್ಣೆ ಕೊಯಮತ್ತೂರ್ದ ಅಲ್ವಾ ಗದಾಲ ಇಂಕ ಮುಲ್ಪ ಇತ್ತನ ತಿಂಡಿ ಇತ್ತನ ನಾನು ಮಕ್ಕಳು ಒಬ್ಬೆ ವರ್ತನ ಕೊಡ್ಚಿಂದ ಹಲ್ವಾಗ ನತ್ತೀನಿ ನಾಟ್ ಬ್ಯಾಡ್ ಇದ್ದುಂಡು ಅಮ್ಮ ಅಮ್ಮ ಒಂದು ನೋಡ ಬೇತೆ ಬೇತೆ ಫ್ಲೇವರ್ ಇತ್ತುಂಡು ತರೆಕು ನಾ ಕೈದಕ್ಕೆ ಕೊಡು ನೀಟ್ ಉಂಟು ತಾರೆ ಬೋಲ್ದಪ್ಪು ತಾರೆ ಈ ಬಂಗ ಬತ್ತದು ರೆಡ್ ಕೈಕ್ಲ ಕಾಜಿ ಪಾಡಿಯಲ್ಲಿ ಕನತ್ನಿ ಕಾಪ್ತಕಂಡು ಮುಲ್ ವಲ್ಲ ಭೂತ ಬತ್ತುಂಡು ಅವು ಏನ್ ಕೊರ್ನಂಬೆ ಆಗೊತ್ತಿಗೆ ಇತ್ತು ಅಂಚನೆ ಇನಿಯನ ಸಬ್ಸ್ಕ್ರೈಬರ್ ಭಾಗ್ಯಕ್ಕೆ ಪಂಡಿದ್ದು ಆರ್ನ ಮಲ್ಲ ಮಗನ ಬರ್ಡೇ ಚರಿತ್ ಹ್ಯಾಪಿ ಬರ್ಡೇ ಇರೆಗು ಪುಟ್ಟು ಪರ್ವದ ಎಡ್ಡೆಪ್ಪು ಇರೆ ನೀನಪುರ ಆವಡು ಏಪಲ ಖುಷಿಯಾದಿಪ್ಪುಲೆ ದೇವರ ಎಡ್ಡೆ ಮಲ್ಪಡಿ ಇರೆಗು ಅಂಚನೆ ಈ ವ್ಲಾಗ್ ನೀಡೆಗೆ ಮುಗಿಪುವೆ ಇನ್ನಿತ ವ್ಲಾಗ್ ಇಷ್ಟ ಲೈಕ್ ಶೇರ್ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪನ್ನಕ್ಲು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಿಕ್ಲ ಮೋಕೆ ಸಪೋರ್ಟ್ ಪುರ ಇಂಚನ್ ಇಪ್ಪಡು ಮಾತೆರ್ಲ ಖುಷಿಯಾದಿಪ್ಪಲೆ ಮಾತೆರೆಲ್ಲ ಖುಷಿದೀವಲ್ಲಿ ಹರೇ ಕೃಷ್ಣ ಹರಿ ಬೋಲ್ ಮಾತೆರೆಗ್ಲ